ನಿಕ್ಲಿಕ್ಕೆನೊಂದುಳ್ಳರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ನಿಕ್ಲಿಕ್ಕೆನೊಂದುಳ್ಳರು ಪತ್ತನಾಜದ ಬುಕ್ಕದ ಅಜೆ ತುಳು ವಿಶೇಷ ಕಾರ್ಯಕ್ರಮ ಪತ್ತನಾಜೆಡು ಪತ್ತು ಕೊಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಬಿತ್ತ ಲೋಕದ ಸುತ್ತು ಭೂಮಿಡು ಕತ್ತಿಡೆ ನೆರೆಯಾಪುಂಡು ಪತ್ತನಾಜೆ ಪತ್ತನಾಜೆ ತುಳುವೆರೆ ಬರ್ಪ ಪತ್ತನಾಜೆ. MRPL HR ಡಿಪಾರ್ಟ್ಮೆಂಟ್ ಚೀಫ್ ಮ್ಯಾನೇಜರ್ ಆದ ಶಾರದಾ ಮಾತೃ ಮಂಡಳಿದ ಸ್ಥಾಪಕ ಗುರಿಕಾರ್ತಿ ಅಖಿಲ ಭಾರತ ಸಾಹಿತ್ಯ ಪರಿಷತ್ದ ಸಂಚಾಲಕಿ ಆಯಿನಂಚಿನ ವೀಣಾ ಶೆಟ್ಟಿ ಮೇರೆಡ್ದು ಇತ್ತೆ ಒಂಜಿ ತುಳಿಪುನು ಕೆನ್ಗತೆ ತುಳುವಪ್ಪೆನ ಜೋಕ್ಲೆಗೆ ಮಾತ ಎನ್ನ ಮೋಕೆದ ಸೊಲ್ಮೆಲು ಬಂದುಲೆ ಬಡಕಾಯಿ ಬಾರಕೂರುತ್ತು ತೆನ್ಕಾಯಿ ಚಂದ್ರಗಿರಿ ತುದೆ ಮುಟ್ಟ ಮೂಡಾಯಿ ಗಟ್ಟೊಂದು ಪಡ್ಡಾಯಿ ಕಡಲು ಮುಟ್ಟ ಹೊಸೆರದುಪ್ಪುನ ಊರು ನಮ್ಮ ಈ ತುಳುನಾಡು. ತುಳುನಾಡು ಪಂಡ ಅವು ಭೂಮಿದ ಮಿತ್ತದ ಸ್ವರ್ಗಂದೇ ಪನೋಲಿ ತುಳುವಪ್ಪೆನ ಪೊರ್ಲು ಐಸಿರ ಅವು ಇನೆದಾಂತಿನವು ಅಂಚೆನೆ ಈ ನಾಡದ ಭಾಷೆ ಜನಮಾನಿ ಅಕ್ಲೆನ ಬದುಕು ಒಂದು ಪೂರ ಭಾರಿ ಒಂಜಿ ವೈಶಿಷ್ಟ್ಯಪೂರ್ಣವಾದ ಉಪ್ಪುನವು. ಈ ಮಣ್ಣದ ಕಲೆಯಾಯಿನ ಯಕ್ಷಗಾನ ಮುಲ್ಪದ ದೈವಾರಾಧನೆ ನಾಗಾರಾಧನೆ ತುಳು ಜನಪದ ಆಚರಣೆಗಳು ನಂಬುಲಿಗೆಲು ಬೇತೆ ಓಲ್ಲ ಖಂಡಿತ ತೂವರೆ ತಿಕ್ಕದ್ದು. ಭೂಮಿಯಪ್ಪನ ಜೋಕುಲಾದ ಕೃಷಿಕರಾದು ಬದುಕುನ ತುಳುವೆರು ಪ್ರಕೃತಿ ಆರಾಧಕರು. ಕಲ್ಲು ಮರ ಗುಡ್ಡ ತುದೆ ಕಡಲು ಒಂದು ಪೂರ ದೇವರಿನ ಸ್ವರೂಪ ತುಳುವೆರೆಗು ಅಂಚಾದೆ ಅಕಲೆನ ಬದುಕು ಅವೊಂಜಿ ಪ್ರಕೃತಿ ಆರಾಧನೆ ಪಂಡದೇ ಪಡೋಲಿ. ತುಳುನಾಡಿಡೆ ವಿಶೇಷವಾಯಿನ ಕೆಲವೊಂಜಿ ನಂಬೊಲಿಗೆಲೆಡು ಕೆಡ್ಡಸ ಪಗ್ಗುಡು 17 ಪೋಪಿನವು ಪತ್ತನಾಜೆ ಆಟಿ ಆಚರಣೆ ಒಂದು ಪೂರ ಮುಖ್ಯವಾಯಿನವು. ಒಂದೆಟ್ಟು ಬೇಷ ತಿಂಗೊಳ್ದ 10ನೇ ದಿನನು ಪತ್ತನಾಜೆ ಪಂಡದ ಆಚರಣೆ ಮಲ್ಪುವೆರು. ಪತ್ತನಾಜೆ ಪಂಡ 10ನೇ ದಿನ ಪಗ್ಗುಡ್ದು ಶುರುವಾದ ಸುಗ್ಗಿ ಮುಟ್ಟ ನಡಪುನ ತುಳುವೆರೆ ವರ್ಷದ ಪ್ರತಿ ತಿಂಗಳುಡ್ಲ 10ನೇ ದಿನ ಬರ್ಪುಂಡು. ಆಂಡ ಬೇಷದ ಪತ್ತನಾಜೆ ದಾಯಿಗೆ ವಿಶೇಷ ಪನ್ಪಿನೇನು ಒಂಜಾತು ತೆರಿಯೊನ್ಗನೆ ಬಂದುಲೆ ನಮಕ್ ಮಾತು ತೆರೆದಿನಲ್ಕ ತುಳುವೇರ್ನ ಮೂಲ ಕಸಬು ಕೃಷಿ. ಈ ಕೃಷಿ ಪನ್ಪಿನವು ಮುಖ್ಯವಾದ ಬರ್ಸದ ಮಿತ್ತು ಅವಲಂಬಿಸಾದ ಉಪ್ಪು ನಾವು ನೀರಿದ ಸೌಲಭ್ಯದ ಮಿತ್ತು ವರ್ಷಗೂ ಎಣೆಲು ಸುಗ್ಗಿ ಬೊಕ್ಕ ಕೊಳಕೆ ಪನ್ಪಿನ ಮೂಜಿ ಬುಳೆದೆಪ್ಪುವೆರು ನೆಟ್ಟು ಎಣೆಲು ಬುಲೆ ಮುಖ್ಯವಾಯಿ ನಾವು. ಈ ಪೊರ್ತುಗು ಯಥೇಚ್ಛ ಬರ್ಸದ ನೀರು ತಿಕ್ಕುನಟ್ಟಾತ್ರ ಎಣೆಲು ಬುಲೆನ ಮಾತೆರ್ಲ ಬುಳೆಪಾವೆರು. ಬಿಸುತ್ತಾನಿ ಅತ್ತಂಡ ಪಗ್ಗುಡು 17 ಪೋಪಿನಾನಿ ನೇಜಿ ಪಾಡಂಡ ಆಟಿ ಕಾರದಿ ಒಡ್ಡ ಸಾಗೊಳಿದ ಬೇಲೆ ಮುಗಿದುಪ್ಪುಡು ಬೊಕ್ಕ ಕನ್ಯಾ ತಿಂಗಳುಡು ಕೇ ಕೊಯ್ದು ಬೊಂತೆಲಿಡು ಇಲ್ಲು ದಿಂಜಿನ ಬಾರದ ರಾಶಿಗು ತುಡಾರ ತೋಜಾದು ಗೌಜಿಡು ಪರ್ಬ ಕರಿತಂಡ ಅಡೆಗು ತುಳುವೇರ್ನ ಕೃಷಿ ಬದುಕದ ಮುಖ್ಯ ಘಟ್ಟ ಮುಗಿಯುಂಡು. ಪಿರ ಭಕ್ತಡು ತುಲೆ ತುಳಸಿ ಪೂಜೆ. ತುಳಸಿ ಪೂಜೆ ಕರಿನೇ ದೇವಸ್ಥಾನಲೆಡು ದೀಪೋತ್ಸವದ ಗೌಜಿ. ಈ ದೀಪೋತ್ಸವ ಮುಗ್ಯುನೇ ತುಳುನಾಡದ ಅಬ್ಬರದ ಸಾಂಸ್ಕೃತಿಕ ಲೋಕದ ಪರದೆ ಇರುಂಡು. ಒಂಜಿ ಕಡೆಟ್ಟು ಯಕ್ಷಗಾನದ ಮೇಳಲು ಅಶ್ವಮೇಧದ ಕುದುರೆ ಬುಡಿಯಡ ನನ್ನೊಂಜಿ ಕಡೆಟ್ಟು ದೈವೋಲ್ನ ಕೋಲೋಲು ನೇಮೋಲು ನಾಗಮಂಡಲೋಲು ದೇವಸ್ಥಾನದ ಉಚ್ಚೆಯಲು ಅಲ್ಪಲ್ಪ ಬ್ರಹ್ಮಕಲಶಲು ನಾಟಕಲು ಒಂಜತ್ತು ರಡ್ಡತ್ತು ತುಳುನಾಡದ ಒರ್ಮೆಲ ಬಣ್ಣದ ಲೋಕದ ಸಾಕ್ಷಾತ್ಕಾರ ಆಪುಂಡು. ತುಳುನಾಡಿಗೆ ತುಳುನಾಡೇ ಪೊರ್ಲ ಸಿಂಗಾರದ ಐಸಿರೋಡು ಕಳೆ ಕಟ್ಟುಡು. ತುಳುಟೊಂಜಿ ಪಾತೆರ ಉಂಡು. ಮಾಯಿಕರಿಂಡ ಮರಿಯಾಲ ಆಟಿಕರಿಂಡ ಅರೆಗಾಲ ಪಂಡದು. ಮಾಯಿ ಹತ್ತಿಡಲ ಬಿಸು ಕರಿದು ಪಗ್ಗು ತಿಂಗುಲು ಕಾರದಿನಗ ಕರೆಗಾಳಿ ಬೀಜರೆ ಶುರುವಾಪುಂಡು. ಬಯ್ಯನಗ ಬಾನ ಕಪ್ಪೇರುಂಡು. ಅವೇ ಮರಿಯಲದ ಸೂಚನೆಯನ್ನು ತುಳುವೆರೆಗೂ ಕೊರ್ಪುಂಡು. ಆಟ ಕೋಲ ನೇಮೊಲ್ನ ಗೌಜಿಡು ಮೀಮರತಿನ ತುಳುವೆರೆಗು ಎದುರುಪ್ಪುನ ಮರಿಯಲದ ಬದುಕದ ನೆನಪು ಕೊರ್ಪುಂಡು. ಮರಿಯಲಗು ಏತು ಪೂರ ಅಟ್ಟಣೆ ಅವಡು ಉಂಡ್ಯದ ಇಲ್ಲದ ಮಾಡು ಸರಿ ಮಲ್ಪೊಡು ಕನಕ ದರ್ಪಾವಡು
ಬೆಂದಿರದ ದಿಕ್ಕೆಲೆಗು ಮಡಲದ ಸೂಡಿ ಕಟ್ಟೋಡು. ಕಾಲಿಯಾತಿನ ಅಟ್ಟದ ಅರಿತ್ತ ಮುಡಿತ ಜಾಗೆಡು ಅಪ್ಪಳ, ಸಂಡಿಗೆ, ಬಾಲ್ಗ, ಮಾಂಬಳ, ಉಪ್ಪಡು ನೀರುಪ್ಪಡು ಉಪ್ಪಡಚ್ಚಿರಿದ ಡಬ್ಬೆಲು ಬರಣಿಲು ದಿಂಜೋಡು. ಮರೆಯಲೊಡ್ಲ ಬಂಜಿ ದಿಂಜೋಡತೆ ಕೃಷಿ ಕೆಲಸಗೂ ಬೋಡಿತ್ತಿನ ಕೊಟ್ಟು ಪಿಕ್ಕಾಸು ನುಗ ನಾಯರು ಸರಿಯಾವಡು. ಕೊರಂಬು ಮುಟ್ಟಾಲೆದೆತ್ತು ನೋಡು ಏತುಂಜಿ ಪೇಲೆಲು ಅಪಗಾಂಡ ಇತ್ತೆಗೆ ಗೌಜಿ ಯಾವ ಪಡೆದು ನಿರ್ಧಾರ ಮಲ್ತಿನ ತುಳುವೆರು ಬೇಷ ತಿಂಗೊಲ್ದ 10ನೇ ದಿನ ತಾನೆ ತನ್ನ ಗೌಜಿ ಗದ್ದಲದ ಸಾಂಸ್ಕೃತಿಕ ಬದುಕಿಗೆ ಆ ಒಂಜಿ ಪರದೆ ಒಯ್ತು ಬಿಡ್ಪೇರು. ಮುಂದೆ ಬೇಷದ ಪತ್ತನಾಚೆ ಒಂದು ಇನಿಕೋಡೆ ನಡತಿನ ಅತ್ತು ಏತೋ ತಲೆಮಾರದಂಚಿ ತುಳುನಾಡು ತುಳುವೆರ ಬದುಕಡು ನಡತೊಂದು ಬೈದಿನ ಒಂಜಿ ಆಚರಣೆ. ತುಳುವೆರು ತಮ್ಮ ಬದುಕಡು ಶಿಸ್ತುಗು ಮಸ್ತ್ ಪ್ರಾಮುಖ್ಯ ಕೊಡ್ತೇರು. ಈ ಪಾತೆರೆಗೊಂಜಿ ಉದಾಹರಣೆ ಈ ಪತ್ತನಾಜದ ಆಚರಣೆ. ಊರಿಗಿಡಿ ಒಂಜೇ ಕಟ್ಟಪಾಡುಗು ಒವ್ವೇ ಚ್ಯುತಿ ಬರ್ರೆ ಬಲ್ಲಿ ಪಂಡು ನೆಕ್ಕ ಒಂಜಿ ಆಚರಣೆದ ರೂಪ ಕೊರಿಯೇರು. ಈ ಆಚರಣೆಗೆ ಧಾರ್ಮಿಕ ಸ್ವರೂಪಲ ಕೊರಿಯೇರು. ಅಂಚಾದ ಪತ್ತನಾಜದಾನಿ ಕೆಲವೊಂಜಿ ಕಡೆಟ್ ಕೆಲವೊಂಜಿ ಧಾರ್ಮಿಕ ಕಾರ್ಯಕ್ರಮಗಳು ನಡಪುನಲ ಉಂಡು. ಅಲ್ಪಲ್ಪ ನೇಮೊಲು ಅತ್ತಡ ಅಡು ಬಲಸುನ ಇಂಚಿನ ಮಾತ ಕಾರ್ಯಕ್ರಮಗಳು ನಡಪುವ ಮುಂದೇನು ಪೂರ ಮುಗಿತದು ತುಳುವೇರು ಎದುರು ಬರ್ಪಿನ ಮರಿಯಲದ ಬದುಕಿಗೆ ತಯಾರಾದ ಕುಲ್ಲುವೇರು. ಇನಿ ತುಳುನಾಡು ಕೃಷಿ ಬದುಕು ಪಿರ ಒರಿದುಂಡು. ಅಂಚೆನೆ ಕೃಷಿ ಸಂಬಂಧಿ ಅವೇತು ಆಚರಣೆಲು ಮದತು ಪೋವುಂದುಂಟು. ನಮ್ಮ ಆಚರಣೆದ ಪಿರಾವುಡುಪುನ ಉದ್ದೇಶ ಐತ ಮಹತ್ವಲೇನು ನಮ್ಮ ಮಾತ ತೆರಿವುಡು ನಮ್ಮ ಕಿರಿಯಾಕ್ಲೆಗೆ ತೆರಿಪೋವುದು ಅವೇನು ಒರಿಪಾವುನ ಕೆಲಸ ನಮ್ಮ ಮಲ್ಪೋಡು. ನಮಸ್ಕಾರ.